ನಮ್ಮ ಮಗಲು ಕೈ ತಟ್ಟರೆ ಎನ್ನ ಪಾತ್ರಲ ಕೇನೊಂದಿಜ್ಜಲ ಅಲ್ಲಿ ಈರಾಟಲ ದಾತಂಡಲ ಪಾತಿರ್ಲಿ ಕಾದಂಡಲ ಪಾತಿರ್ಲಿ ನೆರೆ ಪೋಚಿ ನೆರೆ ಪೋಚಿ ಪಾತಿರ್ಲಿ ಇಂಕೆ ನಮ್ಮ ಮಗಲು ಬೋಡು ದಾದಾಂದು ಪಾತಿರ್ಲಿ ದಾದಂಡಲ ಪಾತಿರ್ಲಿ ನೆರೆ ಪೋಚಿ ನೆರೆ ಪೋಚಿ ಮದ್ಮೇಂಡ ಎಂಕಲು ರಡ್ ಜನ ಇಜ್ಜಂದೆ ಮದ್ಮ್ಯಾಂಡ್ ಸರ್ ಎನ್ನ ಎನ್ನ ಮಗಲು ಪೌರ್ಣಮಿ ಮದ್ಮ್ಯಾಂಡ್ ರಡ್ದಿ ನಾನು ತೋಜೊಂದಿಜ್ಜ ನಾಡೊಂತ ನಿಕ್ ಮದ್ಮ್ಯಾಂಡ್ಗೆ ಸರಿ ಅಣ್ಣ ಸರಿ ಅಣ್ಣ ಮಗಲು ಎಲ್ಲಿ ಅಂದು ಎನ್ನುತ್ತಿತ್ತೆ ನಲ್ಲ ಮದ್ಮೆದ ಪ್ರಾಯೋಗ ಬರ್ರೆ ನಲ್ಲ ಮಸ್ತ್ ಸಮಯ ಪೋಪುನೊಂದು ಬಂಗಾರ ಪದ್ಯದಲ್ಲ ಮಂತಿ ಇತ್ತಿನ ಜಾನ್ ಯಾನ್ ಟೈಲರ್ ತೆ ಅಂಚಿನದಲ್ಲ ಬಿಸ್ನೆಸ್ ಎಲ್ಲ ಇಜ್ಜಿ ಸರ್ ಕುಂಟುದಲ್ಲ ಪೊಲ್ಲರೆ ಬರುಂದಿಜ್ಜಿ ಇತ್ತೆ ಫಾಸ್ಟ್ ಫುಡ್ ಸಾಮಾನತೆ ಮತ್ತೆ ರೆಡಿಮೇಡ್ ಎನ್ನ ಮಗಲ್ ಅಂಚನೆ ರಪ್ಪ ಒಂಜಿ ರೆಡಿಮೇಡ್ ಕಂಡನೆ ತೊಂಡಾಲ್ ಎಂದ ಪಂತಿನ ಇಜ್ಜಿ ಅಲೆಗೆ ನೆರುಂತೆ ಸರ್ ಕುಲ್ಲಿ ನೆಕ್ ಲಕ್ಕಿ ನೆಕ್ ನೆರುಂತೆ ಐಕ್ ಐಕೆ ಅಂಡ ಬೇಜಾರು ಅಂಡ ಅಲ್ಲ ಅಪ್ಪೆಡ ಅಂಡಲ್ಲ ಫೋನ್ ಪೌರ್ಣಮಿ ದಾದಮ್ಮ ದಾದ ಬಲ ನಮ್ಮ ಎಲ್ಲೆಡೆ ಪೋಯಿ ಬಲ ಯಾನ್ ದಾಯಿಗೆ ಇಲ್ಲಕ್ ಬರುಡು ದಾಯಿ ಇಲ್ಲಕ್ ಬರುಡು ಯಾನು ಆಂಡ್ ಆಂಡ್ ತಪ್ಪಾಂಡ್ ಎನ್ನ ನಾ ತಪ್ಪಾಂಡು ಯಾನ್ ಪಂಡೆತ ನಾನು ನಿನ್ನ ಮಸ್ತ್ ಮೋಕೆ ಮನ್ಪೆ ಎಂಕೋಸ್ಕರ ಹತ್ತಿನ ನನ್ನಲ್ಲ ನಿನ್ನ ಅಮ್ಮಗೋಸ್ಕರ ಆಯನ ಬುರ್ದು ಬಲ ಮಗ ಎಂಚಾಪುಡೇವು ಅರೇನ್ ಬುರ್ದು ಬರೀ ಎಂಚಾಪುಡು ಇದ್ದಾರೆ ಕಂಡನೆ ಅತ್ತೆ ಒಂಜಿ ವೇಳೆ ಈರ್ನ ಬೊಡೆ ದಿನ ಬುರ್ದು ಪೋಪಂಡ ಈರ್ ಪೋಪರ ಏಯ್ ದಾತ ಪಾತಿರಂದುಲೈ ಒಂದು ಸ್ಟೇಜ್ ಹತ್ತು ನಮೂನೆ ನಮೂನೆ ಡೈಲಾಗ್ ಪಾಟ್ರೆ ಒಂದು ಪೊಲೀಸ್ ಸ್ಟೇಷನ್ ಒಂದು ತಿದ್ದುಂಡಲ ಹತ್ತು ಗುದ್ದುಂಡಲ ಸರಿಯಾವಂದಿ ಇತ್ತ ಗೊತ್ತಾಪುಜಮ್ಮ ನಿಕ್ಲೆಗ್ ಒಂಜಿ ಟೈಮ್ ಬರ್ಪುಂಡು ಆ ಟೈಮ್ ಬಂದಾಗ ಮಾತ ಗೊತ್ತಾಪುಂಡು ಆ ಟೈಮು ಜಾಸ್ತಿ ದೂರ ಇಜ್ಜಿ ಪರ ಪೇಪರ್ನ ಮಾತ ಬುಡ್ಪದು ಓದುಲ ಇಂಚಿತ್ತನ ಕೇಸುಲು ಸುಮಾರು ತಿಕ್ಕುವ ನೇಣ್ಣ ಕಾನೂನು ಹಿಡ್ದಲ ಏನಾಡ್ದಲ ದಾಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಇನ್ನು ಮಗಲೇನು ಆಸೆಯನ್ನು ಬಿಡ್ದು ಬಿಡ್ಲಿ ಅಲ್ಪ ರಿಜಿಸ್ಟರ್ the complaint ಇಟ್ಟು ಸೈನ್ ಪಡೆದು ಪೋಲೇಜ್ వాడు వాడు ఇంకా మగలు పోడు మగలు పోడు వాడు ನಮ್ಮ ಹಣೆ ಬಾರ ದಾದ ಮಲ್ಪಾರೆ ಅಪ್ಪನ ಪನ್ ನಮಕ್ ನಮಕ್ ಒಂಜಿ ಕನ ಇಜ್ಜಾಂಡ ನಮ್ಮ ಮಗಲೇನು ಪೊರ್ಲು ಮಂತ ಸಾಂಕದು ಅಲ್ಲಿಗೆ ಎಡ್ಡೆ ವಿದ್ಯಾ ಬುದ್ಧಿ ಕೊರ್ದು ಅಲ್ಲೇ ಕೊಂಚ ಎಡ್ಡೆ ಪುದುನಾರ್ದು ಮದ್ಮೆ ಮನ್ಪುಗ ಅಂಡ ನಮ್ಮ ಮಗಲು ಬಿಡ್ಸೇದಿ ನಮಕ್ ಆ ಬಂಗನೆ ಕುರ್ಜಲ್ ಆಲೆ ಮದ್ಮೇಲ್ ಅಂಡ ಅಲ್ಲಿಗೆ ನನ್ನ ನೆಮ್ಮದಿ ದಿಕ್ಕು ಈ ದೂರ್ವಾಸ ಮುನಿ ಹಿಡ್ದು ನನ್ನ ನೆಮ್ಮದಿ ದಿಕ್ಕು ಅಲ್ಲಿಗೆ ಯಾನು ಎಡ್ಡೆನೆ ಬಯಕ್ ನಮ್ಮ ಮಗಲತ ಅಲ್ಲಿ ಪೋಪ್ನ ಇಲ್ಲಾಡ್ಲ ಪೊರ್ಲುಡು ಉಪ್ಪಡಲ್ ಉಂದುವೇನಾ ಮುಕ್ಲೆನ ಜೀವನ ನಾಲು ದಿನತ ಗುರ್ತಡು ಮಗಲು ಏರಾ ಉರಿಯನು ಪ್ರೀತಿ ಮಲ್ತದು ಆಯನ ಪಿರವು ಪೋಯಿನ ಮೋಕೆ ಮಲ್ಲನ ಎಲ್ಲಿ ತನ್ನ ಸರ್ವಸ್ವನ್ಲ ದಾರೆ ಮೈತದು ಜೋಕುಲ್ನ ಭವಿಷ್ಯನೇ ನಮ್ಮ ಜೀವನ ಪಂಡದು ಬಯಕಿನ ಅಪ್ಪೆ ಅಮ್ಮನ ತ್ಯಾಗ ಪ್ರೀತಿದ ಉಡಲು ಮಲ್ಲನ ಜೋಕುಲು ಸಮಾಜಡು ಮನೆತನದ ಮರ್ಯಾದೆ ಒರಿಪ ಒಂದು ಸಮಾಜಡು ಅಪ್ಪೆ ಅಮ್ಮೆ ತರೆ ತಗ್ಗಾವಂದಿ ಲೆಕ್ಕ ಅಂಚೆನೆ ಅಪ್ಪೆ ಅಮ್ಮೆ ಜೋಕ್ಲೆನ ಎಡ್ಡೆ ಹಾಳನು ಉಳ ಮನಸ್ಸನ್ನು ತೆರಿದು ಜಬೇದಾರಿದ ದುನ್ನನು ಕರ್ತವ್ಯಾಂದು ಎನ್ನೊಂದು ಮನಸ್ಸಿಗೆಂದೊಡು ಅಪಗ ಜೀವನ ನಮ್ಮ ಎಡ್ಡೆ ಮುಷ್ಟಿಡಿಪುಂಡು.